ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಸಂಡೆ ಬಯ್ಯ ನಮ್ಮ ಇಡೇ ಬೈದ ದೂರ ಬೈದ ಅಂತ ಗೊತ್ತಾಪುಂಡು. ಜಸ್ಟ್ ರಿಲ್ಯಾಕ್ಸ್ ಅಂಡ್ ವಾಚ್ ಈ ವಿಡಿಯೋ. ಬೀಚ್ ಫೆಸ್ಟಿವಲ್ ಬೈದೆ ನಾನು ಎನ್ನ ಹಸ್ಬೆಂಡ್ ಬೊಕ್ಕ ತನೀಶ್. ಶೋಕ್ ಆತುಂಡು ಪೂರಾ ಬ್ಯುಸಿ ಉಲ್ಲೇರು. ಫೋಟೋ ದೆಪ್ಪುನೆಟ್ಟು ವಿಡಿಯೋ ದೆಪ್ಪುನೆಟ್ಟು പോയി. അയ്യോ മ്യൂസിക് ഉണ്ട്. కైట్ ఫెస్టివల్లో ఉందా అందత ఏ పన అంద బాలే కైట్లో ఉండాలా అలా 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 ನಮಗಿತ್ತ ಡಿಫ್ರೆಂಟ್ ಕೈಟ್ಸ್ ತೋರೆ ತಿಕ್ಕೊಂಡು ನೈಸ್. ಪಕ್ಕಿಲ ಕೆಲವು ಮ್ಯೂಸಿಕ್ ಉಂಡು ಬೇಚಾರ ಹಾಕೊಂಡು ಮ್ಯೂಸಿಕ್ ಪಾಡ್ರೆ ಹಾಕೊಂಡು ಕಲರೇ ಬೇಕು. ನಾನು ಗೆಸ್ ಮಾಡಿದೆ ಪಾರ್ಕಿಂಗ್ ಡೆ ರಘು ದೀಕ್ಷಿತ್ ಅಂದು ಕರೆಕ್ಟ್ ಆತನು. ಹಿ ಈಸ್ ರಘು ದೀಕ್ಷಿತ್. 5:15 ಇತ್ತೆ ಟೈಮ್. 5:30 ತೋಜೋಡು ಮಾತಾ ಶುರು ಆಪುನು. ಕೈಟ್ ಫೆಸ್ಟಿವಲ್ ಪೂರ ಸ್ಟಾರ್ಟ್ ಆಪುಂಡು ಅದಾದನ ಮತ್ತೆ ಸದ್ಯ ಗೆಲ್ಲೆಲ್ಲಿಯೋ ಕೈಟ್ಸ್ ಉಂಡು ಮಾತ್ರ. ಸ್ಯಾಂಡ್ ಆಟ್ ತೋಜುಂಡು ಎಂಕ್ ಒಂದುಲ್ಲ ಮೊಕ್ಕಲಿರು ಇರ್ತದ ನಾನು ಇರ್ತೀವಿಲ್ಲ ನೆಚ್ಚಿನ ಅಂದಿಲ್ಲ ಹೆಚ್ಚು ಪೋಪನ್ ಸೀದಾ పోయి ಸ್ಯಾಂಡ್ ಆಟ್ ತುಕ ಜನಕಲೇನು ತೂಲೆ ಡಿಯರ್ ಮೂಲುಂಡಲ್ಲೇ. ಓ ಮೈ ಗಾಡ್. ಕಡಲ್ ತೂಲೆಗೆ ಪಿರ ಪೋತೀನಿ ಏತ್ ಪಿರ ಪೋತುಂಡು. ನಾನು ಏತ್ ದೂರ ನಡಕೊಂಡು ಬೈದೆ ಕಲೆ ಗೊತ್ತಾ. ಒಂದು ಪೂರ ಅಲ್ಪೊಲ್ಲೆ ಜನ ಎನ್ನ ಎದುರು ಚೂರೇ ಜನ ಹೋಗ್ತು ಇದೇ ಪೂರ ನಡಕೊಂಡು ಬಂದೆ. ನನ್ನ ಎದುರು ಬೋಂಡದಾಲ ಇಚ್ಚಿ నీకు యాక్చువల్లీ కార్ ఉంటుందావే ఓలా ఉంచి కಡೆ ఉంటాయి అన్నీ అవలే ఉంటాయి. ట్రాఫిక్ పోలీస్ మాత్రం అయితే కాల్ ಬಂತು ಕಾರ್ ಅಡ್ಡ ಉಂಡು నేను పోయేది ನಾಲ ತನಿಷ್ ಕೂದೆಪ್ಪ ದಾಲ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆತುಜಿ ನಾನಲ್ಲ ವೆಯ್ಟ್ ಮಲ್ತೊಂದಿಲ್ಲ ಕಾರ್ ಅಂದು ಫೋನ್ ಬತ್ತುಂಡು ಕಾರ್ ಅಡ್ಡ ಉಂಡು ಈಗ ಡ್ಯಾಡ పోయింది ಇಪ್ಪೋಲೆ ಮೂಲೆಪ್ತೆ ಬಂಡೆ ಅಲ್ಲಿ ಹೌಲು ಪೂರ ಪುರಿತ ಲೆಕ್ಕ ತೋಚಿದ್ದೇನೆ ಚದಕ್ಕಲೆ ಕ್ಯಾಮರಾ ಇಂಚ ತೋಜು ಪುರಿತ ಲೆಕ್ಕ ಖುಷಿ ಆಗ್ಬೋದು. ಗಾಳಿ ಚುರಿಚು ಮಾತ್ರ ತೂಲೆಗೆ ನೀರು ಏತು ಪಿರಾಪೋತುಡು ಮಸ್ತ್ ಪಿರಾಪೋತುಡು ಕಡಲು ಕ್ಲಾಸಿಕಲ್ ಡ್ಯಾನ್ಸಸ್
ಅಲ್ಪ ರೆಡಿ ಆದ್ದೇವೆ ಎಸ್ ಒಂದೇನು ತೂಲೆಗೆ ಏನ ನೇಲ್ಸ್ ಕೈ ಮಾತ್ರ ತೂ వచ్చిತ್ತೆ ಆ್ಯಂಡ್ ಬೀಚಿಗೆ ಬೈದೈತೆ ಅವು ಒಂದು ಪೂರ ಮುಟ್ಟದ ನರಕ ಆತುಂಡು ಪಚ್ಚೆ ಕಲರ್ ಶೈನಿಂಗ್ ಪಚ್ಚೆ ಉಂಡು ತೂಲೆಗೆ ಶೋಕಿಚ್ಚ ಯಾನ್ ತೂಯ್ಬ ಕನ್ನಿಕಲೆಗ್ಲ ತುಚ್ಚ ಪೌಡತ್ತೇವೇನು ಶೈನಿಂಗ್ ಗ್ರೀನ್ ಬಟ್ ಪ್ಲೀಸ್ ಇಗ್ನೋರ್ ಮೈ ನೇಲ್ಸ್ ಇದುವೇ ಬೇಲೆ ಇಮ್ಮೆ ಕೈ ಇಡಿ ನರಕ ಮನ್ಕುನತ್ತಂದೆ ಎನ್ನ ಕೈಲ ನರಕ ಮನ್ಕು ತನಿಷ್ ನೋ ಐ ಆಮ್ ನಾಟ್ ಇನ್ ದಿಸ್ ಗೇಮ್ ಪ್ಲೀಸ್ ಸಾರಿ ಬಿಟ್ಟು ಎನ್ನ ಕೈ ಇಡಿ ನರಕ ಬಯ್ಯದ ಸೂರ್ಯ ತೂನಗ ಎಂಕದಾದ ಫೀಲ್ ಆಪುಂಡು ಗೊತ್ತುಂಡೆ ಏತು ತಂಪದು ಉಂಡಪ್ಪ ಈ ಸೂರ್ಯ ಮಧ್ಯಾಹ್ನ ಇತ್ತಿನ ಸೂರ್ಯನ ಒಂದು ಆಪುಂಡು ಮಧ್ಯಾಹ್ನ ಫುಲ್ ಬೆಚ್ಚಡುಪ್ಪೇರು ಕೋಪಡುಪ್ಪೇರು ಬೈಯೆಲ್ಲ ಕಾಡೆಲ್ಲ ತಂಪದುಪ್ಪೇರು ಕೋಪನೇ ಇಜ್ಜಿ ಇತ್ತೆ ತೂಲೆಗೆ ಏತು ಪ್ರಶಾಂತವಾದ ಉಂಡು ಸೂರ್ಯ ಬಾಯ್ ಗುಡ್ ನೈಟ್ ಇರೆಗು ಎಲ್ಲ ತಿಕ್ಕಗ ವಿಡಿಯೋ ಗತ್ತು ಸೂರ್ಯಗ Hey, oh, go back. I swear you, I'm going to kill you. I'm going to throw you. ಬೇರಿ ಓ ನಾನು ಚೈನಿಯೇ ಬಾಲೆ ತುಕ ಬಿಡು ಅವೇನು ಐತಾತೆಗೆ ಬಿಡು ಲೀವ್ ಇಟ್ ತನೇಶ್ ಯಾನೇ ಲೈಫ್ ಫಸ್ಟ್ ಟೈಮ್ ಅವೇ ನೀರಿಗೆ ಬುರ್ದು ಬಂದು ಬುಡ್ದು ಬಲ ಗೋ ಮಾತ್ರ 10 ಎಕರೆ ಜಾಗದಲ್ಲಿ ನೀರು ಮಾರ್ಗ ಹಾಗೂ 9 ಎಕರೆ ಜಾಗದಲ್ಲಿ ರೈತರಲ್ಲಿ ಕೃಷಿಕ ಕಂಪ್ಲೀಟ್ ಲೇಔಟ್ ಮಾಡಲಿಕ್ಕೆ ಹೆಮ್ಮೆ ಆಗ್ತಾ ಇದೆ. ಅದರ ಹಾಗೆ വീഡിയോ തൂവൊന്നുമില്ലറ നന്നല്ല അഞ്ചണ ഞാൻ പൻപുನು ಒಂಜಿ ಪಾತೆರ ಕೇಳಿದೆ ದಾದೆ ಗೊತ್ತುಂಡೆ ನಮ್ಮ ಲೈಫ್ ಏತೇ ಬಿಸಿ ಆದುಪ್ಪಡು ಫ್ಯಾಮಿಲಿಗಂದು ಒಂಜಿ ಟೈಮ್ ಕೊರೋಡು ವಾರ ಗೋರ ಅಂಡಲ ಇಂಚ ಮಾತ ಪಿದಾಯಿ ಪೋವೋಡು ಇಜಿಂಡ ಜೋಕುಲು ಎಲ್ಲಿ ಒಪ್ಪುನಾಗ ನಮ್ಮ ಏಪೆಲ್ಲ ಬಿಸಿ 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 ಅಂತ ಪನೊಂದಿತ್ತಂಡ ಅಕುಲ ಮಲ್ಲಾಯ್ ಬೊಕ್ಕ ಯಾನ್ ಬಿಸಿ ಅಂದೆ ಪನ್ಪೇರು ಅವೇ ಏತೇ ಕಷ್ಟ ಅಂಡಲ ವಾರ ಗೋರ ಅಂಡಲ ಇಂಚ ಪಿದಾಯಿ ಪೋವೊಂದಿತ್ತಂಡ ಅಕುಲ ಮಲ್ಲಾಯ್ ಬೊಕ್ಕ ನಮಕ್ ಒಂದು ಟೈಮ್ ಕೊರ್ಪೇರು ಫ್ಯಾಮಿಲಿ ಟೈಮ್ ಇಸ್ ವೆರಿ ಇಂಪಾರ್ಟೆಂಟ್ ದಾದೆ ಪನ್ಪರು ಶಾಪ್ಸ್ ಉಂಟು ಅಡೆ ಮುಟ್ಟ ಉಂಟು ಬೇಗನೆ ಪಿದಾಡೊಂದುಲ್ಲ ನಮ್ಮ ಕತ್ತಲೆಲ್ಲ ಆತುಜಿ ನಾನಲ್ಲ ಪಿದಾಡಿ ಆಂಕುಲು ನಮ್ಮ ಒಂಜಿ ರ್ಯಾಪ್ ಸಾಂಗ್ ಕೇಂಡಾವೆಂತ ಅನೀಶ್ ಎಕ್ಕಾಡ್ದಿಂಚಿ ಪನೊಂದುಲ್ಲೆ ಕುಡ್ಲ ಕುಡ್ಲ ಓ ಕುಡ್ಲ ಕುಡ್ಲ ಯಾಂದಾದ ಲೈನ್ ಕೇಂಡೆ ಗೊತ್ತುಂಡೆ ಪಲ್ಲ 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 ಐತರ ಮನಸ್ಸಿಗೆ ದಾದ ಬೋಡು ಪಲ್ಲ ಅಂಚದಾದನ ರ್ಯಾಪ್ ಸಾಂಗ್ ತುಳುತ ಎಡ್ಡೈತು ನಾನು ಫಸ್ಟ್ ಟೈಮ್ ಕೇಳಿ ಏರ್ ಸಿಂಗರ್ ಇತ್ತೇರು ಏರ್ ಪನ್ಯ ಊರ್ದಾಕುಲೆ ಏರ್ ಪನ್ಯ ಅನ್ ಗೊತ್ತು ಜಿಂಕ್ ನೈಸ್ ಸಾಂಗ್ ಇಂಕು ಪಿಜ್ಜಾ ತಿನ್ನರೇಗ್ ಬೈತಾ ಲಜೀಸ್ ಪಿಜ್ಜಾ ಬೈತಾ ಟ್ರೈ ಮಾಡ್ಕೊಡ್ತು ಗೋಡೆ ಇಂಚ ಉಂಡಂತ ಅಲ್ಲ ಅಂಚ ಉಂಡಿಗೆ ಎಂಕುಲು ಒಂಜಿ ಕೋಂಬೋ ಆರ್ಡರ್ ಮಲ್ತ ಐಟ್ ಗಾರ್ಲಿಕ್ ಬ್ರೆಡ್ ಬತ್ತುಂಡು ಫ್ರೆಂಚ್ ಫ್ರೈಸ್ ಒಂಜಿ ಕೋಲ್ಡ್ ಡ್ರಿಂಕ್ಸ್ ಬೊಕ್ಕೊಂಜಿ ಪಿಜ್ಜಾ ಬತ್ತುಂಡು ಒಂದು ಫೈರ್ ಹೌಸ್ ಪಿಜ್ಜಾ ಅಂದು ಮಸ್ತ್ ಟೇಸ್ಟಿ ಆದಿತ್ತುಂಡು ಬೊಕ್ಕ ದಾದ ಪಂಡ ಕೋಲ್ಡ್ ಡ್ರಿಂಕ್ಸ್ ಎಂಕಲ್ನ ಆಪ್ಷನ್ ಅವೆ ಎಂಕಲಿಗೆ ಹೋಗ್ಬೋಡು ಅವೇನು ಆರ್ಡರ್ ಮಲ್ತದ್ದು ಪರೋಲಿ ಇಟ್ ವಾಸ್ ನೈಸ್ ಬಲಿ ಇಂಚು ಬಲೆ ಬರ್ಚಿನ ಮಕ್ಕ ಬುಡ್ಕಾನ ಮಗ ಹುಡುಗು ಈ ಬಲ ಎಂಕಿ ಬೋಡು ಯಾನ್ ಓರಿಯ ಒಡೆಗು ಅತ್ತತ್ತಿ ಯಾನ್ ಒರ್ಚೆ ಒಡೆಗು ಬಾಯ್ ಖುಷಿ ಸರ್ಕಿಟ್ ಪೋಯ್ ಸರ್ಕಿಟ್ ಕಾರಿಡ್ ಪೋಯ ಬೈಕಿಡ್ ಪೋಯ ನಡತುನ್ ಪೋಯ ಡಿಯರ್ ವರ ಉಲೈ ಬಲೆ ಡಿಯರ್ ವರ ಪ್ಲೀಸ್ ಲಾಸ್ಟ್ ಟೈಮ್ ಅಂದೆ ಒಂದೊಂಜಿ ಎನ್ನ ಮಂಡಿಡಿತ್ತು ನೆಕ್ಕಾಡು ದಿಂಚಿ ಅವು ತನಿಷ್ನ ಆಯ್ ಒಂಜಿ ಅರ್ಧ ಗಂಟೆ ಪಾಡುವೆ ಬೊಕ್ಕ ಇಜ್ಜಿ ಬೊಕ್ಕ ಅವು ಎನ್ನ ಮಂಡಿಡಿ ಉಪ್ಪುಣಿ ಯಾನ ಓಲೋಲ ಆಯ್ ಬುಡ್ಪೆ ಅಥವಾ ಯಾನ್ ಬುಡ್ಪೆ ಅಂತ ಮಂಡಿಡ್ದಿ ಒಂದು ತಿರ್ಗುನು ಮಂಡಿಡಿತ್ತುನ ಇಲ್ಲಗೆ ಸೀದಾ ಇಲ್ಲಗೆ ಬರ್ಪುಡತ್ತೆ ಎಗೋಸ್ಕರ ಐತೆ ವಾಕಿಂಗ್ ಪೋಯೇರು ತನಿಷ್ಲ ಪೋಯೆ
ಬೊಕ್ಕ ಕೈಟ್ ಫೆಸ್ಟಿವಲ್ ಹಿಂಗೆ ದಾದಾನ್ ಗೊತ್ತಾಯ್ಚಿ ಇನಿಯಾ ಅಥವಾ ಬೇತೆ ದಿನನ ಈಗೋಸ್ಕರ ಮಾತ ತಯಾರಿ ಅವನುಂಡ ಆತುಂಡು ಆಲ್ರೆಡಿ ಹಿಂಗೆ ದಾದ ಅಂದ್ ಅರ್ಥನೇ ಆಯ್ಜಾವೆ ಬೊಕ್ಕ ಏನು ಇಂಚದಲ ಪಾಡ್ದುಪ್ಪೇರತ್ತೆ ಐಟು ಮಿನಿ ಇದು ಇನ್ಫಾರ್ಮೇಷನ್ ಇತ್ತುಂಡ ತೂಕ ಅಂದ್ ಎಣ್ಣಿನಿ ಕರೆಕ್ಟ್ ಅದು ಗೊತ್ತಾಪುನತ್ತೆ ఒక ರಾಂಗ್ ಇನ್ಫಾರ್ಮೇಷನ್ ಅವರೇ ಬಲ್ಲಿಯತ್ತೆ ಇನಿ ಅಂತೂ ಸತ್ಯಲ ಕೈಟ್ ಫೆಸ್ಟಿವಲ್ ಇತ್ತುಜಿ ಬಟ್ ಒಂದು ಚಾತು ಕೈಟ್ಸ್ ಇತ್ತುಂಡು ಅವ ಪ್ರೋಗ್ರಾಮ್ದ ಪ್ರಯುಕ್ತ ಪಾಡ್ದಿನ ದಾದಾನ ಹಿಂಗೆ ಗೊತ್ತಾಯ್ಜಿ ಕೈಟ್ ಫೆಸ್ಟಿವಲ್ ಅಂತೂ ಇನಿ ಇಚ್ಚಿ ದಾದ ಅಂದ್ ಅರ್ಥ ಆಯ್ಜಿ ನಿಕಲೆ ಗೊತ್ತಿತ್ತು ನಾ ಪನ್ಲೆ ಬೊಕ್ಕ ದಾದ ಬೊಕ್ಕ ಬೇತೆ ದಾಲ ಇಚ್ಚಿ ಪಿಜ್ಜಾ ತಿಂಡ ತೂಯರತ್ತೆ ಶೋಕ್ ಇತ್ತುಂಡು ಒಂಜಿ ಥರ ನಮಕ್ ಇಂಡಿಯನ್ಸಿಗೆ ಬೋಡಿತ್ತಿ ನಮ್ಮ ಮಸಾಲದ ಲೆಕ್ಕ ಇತ್ತುಂಡು ಎಂಕುಲ್ ಓ ಪಿಜ್ಜಾ ತಿನ್ನಿ ಪಿಜ್ಜಾ ಅವು ಆ್ಯಕ್ಚುಲಿ ಓ ತಿನ್ನಿ ಅಂತ ನಾನು ಪಂಡೈತೆ ನಿಕಲಿಗೆ ಬೇತೆ ದಾಲ ಇಜ್ಜಿ ಇನ್ನಿತ ವೀಡಿಯೋ ಇತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನನಾತ್ ವೀಡಿಯೋಸ್ ಓಡಿಪಂಡ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪಿರಿತಿಗೂ ಏನಾದ್ರು ಬೇಗ ಬೊಕ್ಕೊಂಜಿ ಪಸತಾಯಿನ ವೀಡಿಯೋ ಬಾಯ್ ಟೇಕ್ ಕೇರ್